ಹೆಲೋ ಗೈಸ್, ವೆಲ್ಕಮ್ ಟು ದಿ ಚಾನಲ್. ಕೋಡೆ ಮಲ್ಲಿಗೆ ಕಟ್ಟದಿದ್ದಿತ್ತೆ, ಕುಡ್ಲ ಮಲ್ಲಿಗೆ ಒಂದೊಂದು ತೇಪುಂಡು ಅಂಚೆ ದೇವರಿಗೆ ದಿಯರೆ ಅಂತ ಕಟ್ಟದಿದ್ದಿತ್ತೆ. ಮುಳು ಬೊಲ್ಪು ಚಾಯ್ಗಂದು ನೀರು ದೋಸೆ ಮಂತೊಂದುಲ್ಲೆ. ನೀರು ದೋಸೆ ಬೊಕ್ಕ ಕೋಡೆದ ಬಟಾಟೆದ ಗಸಿ ಉಂಡು ಅಂಚೆ ಐಟೆ ತಿನ್ಕಾಂದು ಚಟ್ನಿದಲ್ಲ ಮನ್ಪೇರ ಬೋಯಿಜಿ. ಈ ಎಂಗ್ಲ ಚಾನಲ್ ನಿಕ್ಲು ಫಸ್ಟ್ ಟೈಮ್ ತಗೊಂಡು ಇಪ್ಪುಡೆಂದಾಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದು ಸಪೋರ್ಟ್ ಮನ್ಪುಲೆ. ದಾದಾಂಡ ಪಣಿಯರೆತ್ತನ ಇನ್ನು ಕಮೆಂಟ್ದ ಮೂಲಕ ತೆರಿಪಾಲೆ ಬೊಕ್ಕ ಬೊಕ್ಕಳ ಎಂಕ್ ವ್ಲಾಗ್ಸ್ ಮನ್ಪೇರ ಇಂಟ್ರೆಸ್ಟ್ ಬರ್ಪುಣು ನಿಕ್ಲ ಕಮೆಂಟ್ಸ್ ಮಾತ ಮನ್ಪುಣೆ ಇರ್ದಾದು. ಇತ್ತೆ ಲೈಕ್ಸ್ ಮಾತ ಮಸ್ತ್ ಕಮ್ಮಿ ಬರ್ಪುಣೆ, ದಾದಾಂದು ಗೊತ್ತುಜಿ ವ್ಯೂಸ್ ಬರ್ಪುಂಡು ಅಂಡ ಏರ್ಲ ಲೈಕ್ಸ್ ಎಲ್ಲ ಮನ್ಪುಜೇರಿ ಕಮೆಂಟ್ ಮಾತ ದಾಲ ಬರೊಂದಿಜ್ಜಿ. ಬಾಲೆನ ಅಂಗನವಾಡಿ ಬುರ್ದು ಬತ್ತದಾಂಡೆ ಮೂಲತ್ತೆ ಪೇರ್ದ ಪೊಡಿ ಇತ್ತು ಅಂಚ ಐಟೆ ಐಸ್ ಕ್ರೀಮ್ ಅನ್ಪುಗ ಅಂದ್ ಕಸ್ಟರ್ಡ್ ಪೌಡರ್ಲ ಇತ್ತು ಅಂಚ ಇನ್ ರೆಡಿ ಮಂತದು ಇತ್ತೆ ಫ್ರಿಜ್ ಇಡ್ದಿಯರೆ ಅಂದದಿ ಒಂದುಲ್ಲೆ ಐಕ್ ಬೀಜ ಬೊಕ್ಕ ಕಡ್ಲೆ ಮಾತ ಕಡೆದು ಪಾಡಿಯೇ ಒಂತೆ ಬೊಕ್ಕ ಅಂತ ಐತೆ ಮಿತ್ತುಗಳ ಪಾಡ್ದು ಫ್ರಿಜ್ ಇಡ್ದಿ ಒಂದುಲ್ಲೆ. ನನ್ನ ನೈಟ್ ಅನಗೊಂದು ರೆಡಿ ಆದಿಪ್ಪುಂಡು ಬಾಲೆ ಕಡೆ ಪಣ ಒಂತೆ ಬೊಲ್ಪು ಶಾಲೆಗೆ ಹೋಣ ಐಸ್ ಕ್ರೀಮ್ ಅಂತೀಲೆ ಅಂದೆ ಒಂಜಿ 7-8 ಗಂಟೆ ಫ್ರಿಜ್ ಇಡ್ದಿಂದ ಸರಿಯಾದ ಐಸ್ ಕ್ರೀಮ್ ರೆಡಿ ಆದಿಪ್ಪುಂಡು. ಮೂಲ್ಯಾನ ಬಯ್ಯ ಕಜಿಪುಗು ಬಂಡದು ಪದೆಂಜಿ ಬೊಕ್ಕ ಕುಡು ಕಡ್ಲೆ ಮಾತ ಮುಂಗೆ ಬರ್ಪಾಯಿರದಿದ್ದಿತ್ತೆ ಅಂಚೈ ನಾಡೆಗೆ ಅಂತೆ ಸುಕ್ಕದ ಲೆಕ್ಕ ಮನ್ಪುಗ ಅಂದ್ ನಮ್ಮ ಪದೆಂಜಿ ಕುಡು ಮಾತ ಅಂಚನೆ ಕಜಿಪು ಮನ್ಪುಣ ಹಿಡ್ದು ಇಂಚೆ ಮುಂಗೆ ಬರ್ಪದು ಮಂತನ ಒಂತೆ ಆರೋಗ್ಯಗ್ಲ ಎಡ್ಡೆ ಮುಂಗೆ ಬರ್ಪಾಯಿನ ಇಟ್ಟ ಹೆಚ್ಚ ಪ್ರೋಟೀನ್ದ ಮಾತ ಅಂಶ ಇಪ್ಪುಣೆ ಅಂಚಾನ ಕೆಲವೊಂದು ಸಲ ಇಂಚನೆ ಮುಂಗೆ ಬರ್ಪಾಯಿರದು ಮುನಾಣಿ ನೀಡ್ಬಾರ್ದು ಕಟ್ಟದಿದ್ದಿಪ್ಪುವೆ. ಇನ್ನು ಉಕ್ಕಲೈಕ್ ಒಂತೆ ಮುಂಗೆ ಬರ್ತದನೆ ಬೊಲ್ಪುಗೆ ಅನ್ ಕಟ್ಟದಿನ ಆಯ್ತೆ ಅವು ಬಯ್ಯನ ಗಾತ ಸರಿಯಾದ ಬತ್ತದಿಜ್ಜಾಂಡು ಮೂಳು ಅರಿ ನೀಡ್ಬಾರ್ದಿತ್ತೇನೆ ಬೊಲ್ಪುಗೆ ನೀಡ್ಬಾರ್ದಿದ್ದಿತ್ತೆ ಎಲ್ಲೆಗೆ ಪುಂಡಿ ಮಂತೀಕ ಅಂಚೆ ಒಂತೆ ಚೀಪೆದ ಅಡ್ಡಿಯೆಲ್ಲ ಮನ್ಪುಗ ಬಯ್ಯಾಗಂದು ಬೆಲ್ಲ ತಾರಾಯಿ ಪಾಡ್ದು ಬಾರದಿರೇಟ್ ಮಡಿತೀಕ ಅಂದ್ ವೀಡಿಯೋಗೆ ಮಾತ ವಾಯ್ಸ್ ಓವರೇ ಕೊರ್ಪುಣೆ ದಾಯ ಪಂಡ ಮೂಳು ಬಾಲೆದ ಬೊಬ್ಬೆಗೆ ವಾಯ್ಸ್ ಕೊರ್ರೆನೇ ಆಪುಜಿ ವೀಡಿಯೋಡೆ ಅಂಚೆ ಅದು ಬೊಕ್ಕ ಬಾಲೆ ಶಾಲೆಗೆ ಪೂರ ಪೋದಿಪ್ಪುನಾಗ ವಾಯ್ಸ್ ಓವರ್ ಕೊರ್ಪುಣೆ. ರಡ್ಡೇಕ್ಲ ಒಂಜೆಟೆ ಅರಿ ಪಾಡ್ದಿದ್ದಿತ್ತೆ ಐಟ್ ಒಂತೆ ದೆತ್ತದು ಬಯ್ಯಾಗ ತಿಂಡಿ ಮನ್ಪುಗ ಅಂದ್ ಚೀಪೆದ ಅಡ್ಡಿಯಾಗಂದು ಐನೊಂತೆ ಗಟ್ಟಿಡೆ ಕಡೆದಿ ಒಂದುಲ್ಲೆ ಬಯ್ಯಾಗ ದದಾಂಡ ಆಗಿ ಇಷ್ಟ ಆಪುಣ ಇಂಚ ಅಡ್ಡಿಯನ ದದಾನ ಮಂತಿಂಡ ಐನು ತಿನ್ಪೆ ಇಜಿನ ಬೇತೆ ದೋಸೆ ದಂಚಿನೇನು ಪೂರ ಬಯ್ಯಾಗ ತಿನ್ಪುಣೆ ನೆಜ್ಜೆ ಬಾಲೆ ಬೇಕರಿದಾನೆ ತಿಂಡಿ ಬೋಡು ಬಿಸ್ಕೆಟ್ ಬೋಡು ಒಂದು ಪನ್ಪೆ ಐ ಕಿಂಚ ದದಾನ ಮಂತಿಂಡ ಐನು ತಿನ್ಪೆ ಅಂದಂಚ ಐನು ಮನ್ಪುಣೆ ಅಡ್ಡೆ ಕಡೆನಾಗ ಉಪ್ಪು ಪಾಡಿಯನ್ನೇ ಮರತ್ತನೆ ಅಂಚೆ ಇತ್ತೆ ಐನು ಕಡೆ ದಾಯಿನ ಹಿಡ್ದಕ್ಕ ಪೊಡಿ ಉಪ್ಪು ಪಾಡ್ದು ಮಿಕ್ಸ್ ಮಂತದಿ ಒಂದುಲ್ಲೆ ಎನ್ನ ಅಡಿಗೆದ ಬೇಲೆ ಅನ್ನ ಗಂಬಿಯನ ಮೂಲೊಂದುವೆ ಬೇಲೆ ಪಾತ್ರ ಮಾತದೆ ತೊಂದು ಐಟೆ ಅಡಿಗೆ ಮಂತೊಂದು ಗೊಬ್ಬೊಂದಿಪ್ಪುಣೆ ಮುಳು ಪುಂಡಿ ಮಾಜೆ ಇರ್ಲ ದೀತೆ ಅಂಚೆ ಮುಳು ಅರೆಪುಲ ಕಡೆ ದಾಂಡು ಸುಕ್ಕಾಗ ಪೊಡಿ ಪೊಡಿ ಮಂತ ಕಡೆ ಒಣ್ಣೆ ಅಂಚೆ ತೈಲ್ನ ಪಾಡ್ದು ಬೇಗ ಸುಕ್ಕ ರೆಡಿ ಮನ್ಪೋಡು ಬೊಕ್ಕ ಅಡ್ಡಿಯ ಬೇಯ್ಯರೆ ದಿಯೋಡು ಇಂಚೆ ಸುಕ್ಕ ಮಂತದು ಗಂಜಿ ಒಣಸಿದಾಂಡ ಎಡ್ಡೆ ಎಲ್ಲ ಆಯ್ಕೆ ಆಪುಂಡು ಸುಕ್ಕ ದೊಟ್ಟು ಬೆಚ್ಚ ಬೆಚ್ಚ ಗಂಜಿ ಉಣಿಯರೆ ಇಂಕ್ಲಂಚೆ ನಿನಿಲೆಯನ ಗಂಜಿ ಎದೀತನೆ ಮೂವತ್ತನ ಪುಂಡಿ ಮಂತದಿ ಒಂದುಲೆ ಫಸ್ಟ್ ನೆನ್ನು ಬೇಯ್ಯರೆ ದೀಕ ಅಂದೆ ಒಂದು ಬೇಯೊಂದಿಪ್ಪುಣ ಬೊಕ್ಕ ಬಾರದಿ ರೆಟ್ಟು ಪೂಜಿದ ದೀಕ ಅಂದ್ ನಾ ಬೆಲ್ಲ ಮಾತ ಬೇಗ ಬೇಗ ಪಿರೆಸದು ತಾರ ಎಡು ಮಿಕ್ಸ್ ಮಂತೊಣ್ಣೆ ಬೊಕ್ಕ ಎನ್ಸಿದ ಒಟ್ಟಿಗೇನು ಬಂದ ಪೂಜಿದ ಐತೆ ಮಿತ್ತು ಪಾಡ್ನೆ ಮಸ್ತ್ ಮಸ್ತ್ ಚೀಪೆ ಮನ್ಪೂಜಿ ಚೂರು ಲೈಟ್ ಆದ ಪಾಡ್ದನೆ ಬೆಲ್ಲಲ್ಲ ಅದಾ ಚೀಪೆ ನಂಡದೆ ಮೂಲ್ಯನ ಒಂಜಿ ಅಟ್ಟಿದ ರಟ್ಟ ಬೇಯ್ಯರದಿ ಒಂದುಲ್ಲೆ ಫಸ್ಟ್ ಪುಂಡಿನ ಬೇಯ್ಯರದಿದ್ದಿತ್ತು ಐತೆ ಮಿತ್ತಿಗೆ ನನೊಂಜಿ ತಟ್ಟಿದೀದು ಬೊಕ್ಕ ನೆನ್ನು ಬಾರದಿರೆ ತಡ್ಡಿ ಎನ್ಲ ಮಿತ್ತದೀದು ಬುಡ್ನೆ ಒಟ್ಟಿಗೆ ಬೇಯ್ಪುಂಡ ತಾಂದು ಚಾ ಮಾತ ಪರ್ದಾಂಡೆ ಮೂಲ ಐಸ್ ಕ್ರೀಮ್ಲ ರೆಡಿ ಆದಿತ್ತಂಡು ಅಂಚೆ ಬಾಲೆಗೆ ಮಾತ ಪಾರ್ದು ಕೊರೊಂತೆ ಆಯ್ ಬಾರಿ ಖುಷಿಟಿತ್ತೆ ಐಸ್ ಕ್ರೀಮ್ ತಿನ್ಪುಣೆ ಅಂದು ಐಕ್ ಡೈರಿ ಮಿಲ್ಕ್ದ ಸಿರಪ್ ಅಂತ ಪಾಡ್ನೆ ಐನು ಒಂದು ನೆಕ್ಸ್ಟ್ ಡೇ ಬಯ್ಯಾದ ಮಸಾಲೆ ಮಾತ ಬೆಚ್ಚ ಮಂತೊಂತೆ ಕೊತ್ತಂಬರಿ ಜೀರಿಗೆ ಮಾತ ಬೆಚ್ಚ ಅಂತಿನ ಖಾಲಿ ಆತನೆ ಅಂಚೆ ಬೇಗ ಬೇಗ ಬೆಚ್ಚ ಅಂತೊಂತೆ ಇನ್ನಿ ನೆನಪಂದೆಂಕ್ಲೆಗೆ ಒಂಜಿ ಕೋರಿ ತಿಕ್ಕಂಡು ಊರ್ದ ಕೋರಿ ಮೂಲೊಂಜಿ ಕಡೆ ಕಟ್ಟೆದಲ್ಪ ಕೋರಿ ಕೊಯ್ಯರೆ ಎತ್ತಡಿಗೆ ಅಂಚ ಒಂಜಿ ಜನ ಕೋರಿ ನಿಂಬೆರೆ ಕೊರಿಯರು ಅಂಚ ಐತೆ ಮೂಳು ಕಜಿಪು ರೆಡಿ ಮಂತ ಒಂದುಲ್ಲೇನು ಮೂಲ ಅಣ್ಣೆಲ್ಲ ಮೇರ್ಲ ಕೋರಿ ಮಾತ ಕ್ಲೀನ್ ಮಂತದೇನು ಕಟ್ಟು ಮಂತ ಒಂತೇರು ಯಾನಂಚ ಮೂಳು ಗಸಿ ಮನ್ಪುಗ ಅಂದು ಬೊಲ್ಪುಗೆ ಇಡ್ಲಿಗಿನ ಲಾರಿ ಪಾಡ್ದಿತ್ತೆ ಅಂಚ ಗಸಿ ಅಂಡ ಇಡ್ಲಿಗ್ಲ ಆಪುಂಡ ತಾಂದು ಗಸಿಕ್ಕೆ ರೆಡಿ ಮಂತನೆ ಕಡೆಯರೆ ಗ್ರೈಂಡರ್ ಪಾಡ್ದೆ ಅಂಚೆ ಬೇಗ ಬೇಗ ಇಡ್ಲಿಗಿಲ ಕಡೆದ ದಿಯೋಣ್ಗ ಅಂದು ಉರ್ದು ಲಾರಿಲ ಕಡೆದ ದೀಕ ಇತ್ತೇನೆ ಅಂದು ಬೊಕ್ಕ ಕಜಿಪಾಯರ ಕಾತನ ಬುಕ್ಕಲ ಪೊರ್ತಾಪುಂಡು ಇನಿ ಬುಕ್ಕಲ ಕಜಿಪ ಮಾತ ಆದನಾಗ ಎನ್ಮರೆ ಕರಿತ್ತುಂಡು ಐದು ಬೊಕ್ಕ ಮೀದು ಬೊಕ್ಕ ಒಣಸು ಮಂತದನೆ ಇಡ್ಲಿಗೆ ಮಾತ ಕಡೆದು ಮಾತ ದೀದಾಂಡೆ ಅಂಚೆ ಮುಳುತ್ತೆನ ಗಸಿಕ್ ರೆಡಿ ಮನ್ಪೆರೆ ಬತ್ತೆ ನೀರುಳ್ಳಿ ಮಾತ ಫ್ರೈ ಮಂತೊಂದುಲ್ಲೆ ಮಸಾಲೆ ಎಲ್ಲ ಸಣ್ಣ ಒಂದುಂಡು ಗ್ರೈಂಡರ್ಡ್ ಅಂಚೆ ಒಂದು ಬೇಯ್ದಾನಾಗ ಸರಿ ಸಣ್ಣ ಅದ ಹಾಪುಂಡ ತಂದು ಬೇಯ್ಯರೆ ದಿಯೆ ಗಸಿಲ ರೆಡಿ ಅಂಡು ಮೂಲು ಯಾನೆ ಕೊಂತೆ ಚಿಕನ್ ಮಸಾಲೆದ ಪೌಡರ್ಲ ಪಾಡಿಯೆ ಅವು ಚಿಕನ್ ಮಸಾಲೆದ ಪೌಡರ್ ಪಾಡಿನ ಹಿಡ್ದು ಟೇಸ್ಟ್ ಎಡ್ಡೆ ಬರ್ಪುಂಡು ನನ್ನ ಮೀದು ವನಸ್ ಮನ್ಪುಣೆ ನಾನು ನೆನ್ನೆ ಯಾನೆ ಎಲ್ಲೇ ಬೊಲ್ಪು ಗಂಟೀನಿ ಮನ್ಪುವೆ ಒಂದು ನೆಕ್ಸ್ಟ್ ಡೇ ಅದ ಬೊಲ್ಪುಗು ಇಡ್ಲಿಗೆ ಒಂದು ರೆಡಿ ಮನ್ಪೆರೆ ಬತ್ತೇನೆ ಗಿನ್ನಲ್ ಮಾತ ಕೋಡೆ ಒರೆಸದು ಇದ್ದಿಜ್ಜಾಂಡು ಲೇಟ್ಲ ಅದಿತ್ತಂಡು ಅಂಚೆ ಇತ್ತೇನೆ ಬೊಲ್ಪುಗೆ ಎಣ್ಣೆ ಪೂರ ಪೂಜಿದು ರೆಡಿ ಮಂತ ಒಂದುಲ್ಲೆ ಲಕ್ಕಿಯರೇನೆ ಐನರೆಕ್ಕೆ ಲಕ್ಕದೆ ಒಂತೆ ಎಡಿಟಿಂಗ್ ಮಾತ ಮನ್ಪೇರೆ ಇತ್ತಲು ವೀಡಿಯೋದ ಅಂಚೆ ಐನು ಮಾತ ಮಂತದು ಆಜರನಾಗ ಇಡ್ಲಿ ರೆಡಿ ಮನ್ಪೇರೆ ಬತ್ತೆ ಕಜಿಪ್ ಮಾತ ಎಂತು ಕೋರಿದನೆ ಇತ್ತನ ತಂಚೆ ಖಾಲಿ ಅಡ್ಡೆ ಅಂಡ ತಾಂದು ಬೊಕ್ಕ ಇನಿ ಸಂಡೇ ಅದು ಒಂತೆ ಲೇಟ್ ಆದ ಚಾ ಬರ್ಪುಂಡು ಅಂಚೆ ಅದು ಮೆಲ್ಲನೆ ಅಂಡಲ ಹಾಪುಂಡು
ಬಾಳೆಕೋಡೆ ನೈಟೇ ಬಂದಿತ್ತೆ ಜಿಪ್ಪುನಾಗನೆ ಬೊಲ್ಪುಗೆ ಇಡ್ಲಿ ಮನ್ಪುನಾಗೆ ನಾ ಲೆಪ್ಪೋಡು ಒಂದು ಆಯ್ ಲಕ್ಕನಾಗೆ ಇಡ್ಲಿ ಮಾತ ಮಂತದ ಆತಂಡು ಲಕ್ಕೆಟ್ಟಿಗೆ ಒಬ್ಬಕೊಳಕ್ಕೆ ಏನು ಬೇ ಇಡ್ಲಿ ಮನ್ಪೇರೆ ಜಬೇಗ ಮನ್ಪುಗ ಅಂದು ಇಡ್ಲಿಗೆ ಏನೊಂದು ಕುಂಟು ಮುಳು ಮುಚ್ಚಿದ ಲೋಟೆಗೆ ಆಯ್ತಾ ನೀರು ತಳಿತೊಂದುರ್ಲೆ ಬೇಗ ಚೌಳಿ ಆವಡು ನಿಜನ ಆಯ್ತಾ ಇಡ್ಲಿ ದೆಪ್ಪೆರೆ ಆಪುಜತ ಇಕ್ ನೀರು ತಳಿತಂತೆ ಬೇಗ ಚೌಳಿ ಆಪುಣ್ಲ ಇಡ್ಲಿ ಪೂರ ಚೌಳಿ ಆದ ಲೋಟೆದ ದೆಪ್ಪೆರನಾಗ ಬಾಲೆ ಎಲ್ಲ ಲಕ್ಕಿ ಅಂಚೆ ಬತ್ತದ ಕೈ ತಳಕ್ ಲೋಂಡೆ ಆಯಲ ಎನ್ನ ಅಡಿಗೆ ತಗೊಂಡಿಡ್ ಬೇಲೆ ಯಾವಂದಿ ಪುಣ ಗಾಯಗದ ದಾಂಡ ಬತ್ತದೊಂಜಿ ಬೇಲೆ ಮಂತೊಂದೇ ಇಪ್ಪೋಡು ಐತೊಟ್ಟುಗೊಂತೆ ನೆರಡೆಲ್ಲ ದಿನೇರೆ ಇಪ್ಪುಂಡು ಉಪದ್ರ ಮಂತದನಾಗ ಮೂಲೆಯನ್ನು ಬೊಳಂತಾರಿನ ದೆಕ್ಕದು ಉಣ್ಗೆರದಿದ್ದಿತ್ತೆ ಪುಂಡಿ ಬನ್ಪೇರೆ ಅರಿಪೊಡಿ ಮಂತದಿ ಒಣ್ಗ ಅಂದು ಅಂಚೆನಂತೆ ಪೂಲ ತಿಕ್ಕಂಡ ಇಲ್ಲ ಕಟ್ಟದಿಯೇ ಎಲ್ಲ ದೇವರೆ ದಿಯರೆ ಅಂಡು ಅಂದು ಅರಿಲ ಎಡ್ಡೆ ಉಣ್ಗದಿತ್ತನ ನಾ ಇನ್ನು ಬೇಗ ಬೇಗ ಇಟ್ಟಿತ್ತನ ಬಾರು ಪೂರ ಪೆಜ್ಜಿದು ಸೋಕು ಕ್ಲೀನ್ ಮಂತದು ಕದಿ ಅದ ಇನ್ನು ಕಡೆಯದು ಪೊಡಿ ಮಂತದಿ ಓಡ್ನೆ ಅಂದು ಬಾಕ್ಸರ್ ಪಾಡ್ದದಿಂಡ ಪುಂಡಿ ಬನ್ಪೇರೆ ಪೂರ ಎಡ್ಡೆ ಆಪುಂಡು ಯಾನೊಂಜಿ ರಡ್ಡು ಸೇರ್ದ ತರಿ ಪಾಡ್ದಿತ್ತೆ ಅವು ಪೊಡಿ ಆದಾರಾಗ ಒಂತೆನೆ ಆಪುಣೆ ಒಂಜಿ ಮುಜ್ಜಿ 4 ಸಲ ಅಕ್ಕ ಬರ್ಪುಂಡು ಪುಂಡಿ ಅನ್ಪಿಯರೆ ನಮ್ಮ ಏಪಲ ಮನ್ಪುಣ ಪುಂಡಿ ಹಿಡ್ದು ಇಂಚ ಅರಿಪೊಡಿ ಮಂತದ ಒಗ್ಗರಣೆ ಬಾರ್ದು ಮಂತನ ಪುಂಡಿ ಟೇಸ್ಟ್ ಜಾಸ್ತಿ ತಿನಿಯರ್ಲ ಎಡ್ಡೆ ಆಪುನೆ ಅವು ಇಲ್ಲಲ್ಲಿ ನೀ ತಾರ ಇದೆ ಪೆರೆ ಬತ್ತಿತ್ತೇರು ಅಂಚ ಮಡಲ್ ಮಾತ ಏತ್ಲದೆತ್ತ ಪಾಡ್ದಿತ್ತೇರು ಉಂಗುನಲ್ಲ ಪಜಿ ಮಾಡಲ್ಲ ಇತ್ತೇನೆ ಅಂಚ ಇನ್ನೊಂತೆ ಮಾಯ್ಪು ಮನ್ಪುಗ ಅಂದು ಮಾತಾತಜಿ ಒಂತೆ ಮಡಲ್ ದೆತ್ತದು ಆಯ್ತಾ ಮಾಯ್ಪು ಅಂತದಿ ನನ್ನ ಒರಿಡೇನೆ ನಾನು ಒರೇ ಪಣ್ಣ ಮನ್ಪೋಡು ಅಂಚೆ ಯಾನು ಮಡಲ್ ಮನ್ಪುನಾಗ ಮುಳು ತೋಟಡೆ ಬತ್ತದ ಗೊಬ್ಬ ಒಂದಿತ್ತೆ ಪಂತಿಪುರ ದೆತ್ತಿತ್ತು ಶೋಕ ಆತನ್ಲ ಗೊಬ್ಬಿಯರ್ಲ ಎಡ್ಡೆ ಆಪುಡು ಸೈಕಲ್ ಬಿಡೊಂದು ಹೋಯರೆ ಇನ್ನು ಮಧ್ಯಾಹ್ನ ಮುಟ್ಟ ಒಂದು ಆತನ 2 ಗಂಟೆ ಆತನ ಇಂಕ್ಲ ಒಣಸಾನಾಗ ಆತ್ನೇಟೊಂದು ತಾರಾಯಿ ಪೇಜ್ ಇಪ್ಪುಣ ಮತ್ತು ಅವೇ ಬೇಲೆ ಆ್ಯಂಡ್ ಇನ್ನಿತ ಈ ಒಂದು ಜಲ್ಯ ವ್ಲಾಗ್ ಗೀತೆ ಈ ವ್ಲಾಗ್ ನಿಕ್ಲೆ ಇಷ್ಟ ಆದ್ರೆ ಪ್ಲೀಸ್ ಒಂದು ಲೈಕ್ ಕೊರಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪದೆ ತೋರಿತಾರನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತದೆ ಸಪೋರ್ಟ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.